ಹಾಯ್ ಹಲೋ ಮಾದ್ರೆಗೆ ನಮಸ್ಕಾರ. ವೆಲ್ಕಮ್ ಬ್ಯಾಕ್ ಟು ಲಿಖಿತ್ ಪುತ್ತೂರು ವ್ಲಾಗ್ಸ್. ಮಸ್ತ್ ಟೈಮ್ ಆಗಿ ಬೊಕ್ಕ ಒಂಜಿ ವ್ಲಾಗ್ ಮಂತೊಂದುಲ್ಲ ಅಂಚಾದ್ ನಮಿನಿ ಪೋಂದುಲ್ಲ ಪುತ್ತೂರು ಜಾತ್ರೆಗೆ ನಮ್ಮೊಟ್ಟಿಗೆ ಜಾಯ್ನ್ ಆವೊಂದುಲ್ಲೆರ್ ಶ್ರೇಯಸ್ ಪೂಜಾರ್ಲು ಪೋಯಿ ಅರೆಂತಿಗ ಪಾತೆರ್ಗ ಜಾಲಿ ಮಲ್ಪುಗ. ಶ್ರೇಯಸ್ಸನ್ನು ಮೀಟ್ ಆಗೋದ್ರಿಂದ ಮೊದಲು ಇದನ್ನು ಮೀಟ್ ಆಗಬೇಕು ನೀವು. ಇದೆರಡು ನಮ್ದು ವ್ಲಾಗ್ ನೀವು ಬರ್ತೀರಲ್ಲ ಸರ್. ನಮಸ್ಕಾರ. ನಮಸ್ತೆ. ಹೇಗಿದ್ದೀರಾ? ಆರಾಮ. ತುಂಬಾ ಟೈಮ್ ಆಯ್ತಲ್ಲ ನಿಮ್ಮನ್ನು ನೋಡೋದು. ಹೌದು, ಮತ್ತೆ ನೀವು ನೋಡ್ಲಿಕ್ಕೆ ಅಪರೂಪ ಅಲ್ಲ. ಅಪರೂಪ ಅಂತ. ಹಲೋ ನಮಸ್ತೆ. ದೂರ ಬ್ಲ್ಯಾಕ್ ಬ್ಲ್ಯಾಕ್ ಇದು ದೂರ ಒಬ್ಬನೇ ನಮ್ಮ ಪುತ್ತೂರು ಜಾತ್ರೆ ಬಿದ್ದಾಗ ಪಂಡೆ ಮಳೆ ಬರಲಿ ನಾನು ಪಂಡೆ ಬರ್ಪುಜಿ ಬಲ ಎಂಕ್ಲೆಗ್ದಾಲ ಪ್ರಾಬ್ಲಮ್ ಇದ್ದಪ್ಪ ಪೋಯಾ ನೀರು ಪರ್ಲಿ ಹಿರಿಯಕ್ಕೆ ಬಂತೆ ಹತ್ರ ಬಿದ್ದಾಗ ನೀರು ಕೊಡ್ಲಿ. ಓಕೆ ಹೊಸತು ಮೈಕ ಕಾಸ್ಟ್ಲಿ ಇದ ಇದು ಎಂಕ್ಲ ಐತ ಪುದರ್ ವರ್ಷ ಹಚ್ಚಿಂದು 4 ಲಕ್ಷ ಆಪುಂಡು. 4 ಲಕ್ಷ ಆಪುನು ಇಂದು ಇಡೀ ವರ್ಲ್ಡ್ ಡೇ ಒಂಜೇ ಪೀಸ್ ಇಪ್ಪುನು ನಮ್ಮಡ ಮಾತ್ರ ಇಪ್ಪುನು. ಅವು ನಮ್ಮ ಲಿಕ್ಕಿ ಹೋಗಿ ತಿಕ್ಕದನು ಅತಂಗೆ ಹೋಯ್ ಲೆಟ್ಸ್ ಗೋ. ಓಕೆ ಟಾಟಾ ಬಾಯ್ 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 ಬಾಯ್. ಎಸ್ ಫೈನಲಿ ನಮ್ಮ ರೀಚ್ ಆಗ್ತಿದೆ. ಹೋಯ್ ಬಲೆ ಅಂಡದನ್ಸಿ ಹೋಯ್ ಈ ಜಾತ್ರೆಗೆ ಬರ್ತಂದ ಭಾರಿ ಮಲ್ಲ ಖುಷಿ ಆಗ್ತೀವಿ. ಭಾರಿ ಮಲ್ಲ ಖುಷಿ ಐತಿ. ಹೋಯ್ ಬೈ ಬೈ ಹೋಯ್. ಪುತ್ತೂರು ಜಾತ್ರೋತ್ಸವಕ್ಕೆ ಆಗಮಿಸುವ ಭಕ್ತಾದಿಗಳಿಗೆ ಸ್ವಾಗತ. ಮಾತೆರೆಗ್ಲ ಸ್ವಾಗತ. ಮಾತೆರೆಗ್ಲ ಬಲೆ ಜಾತ್ರೆಗೆ ಸ್ವಲ್ಪದಕ್ಕೆಲ್ಲ ಹಾಕೊಂಡು ಪೂರ ಜಾತ್ರೆ ಬಲೆ ನಮ್ಮ ಕಣ್ಣನ್ ತಿರುಗಲೆ ದೇವಸ್ಥಾನ ಪೋಲೆ ದೇವರನ ಆಶೀರ್ವಾದ ತೊನ್ನೆ ಅದೇ ಜುರಾಸಿಕ್ ಜಂಗಲ್ ಜಂಗಲ್ ನನ್ನ ಶುರುವಾತ ಜಾಂದ್ ಆತಿತ್ತು ಮುಕ್ಳನ್ನ ಏಪ ಶುರು ಆಯ್ತು. ಅಬ್ಬೋ ಇದ ಡೈನೋಸರ್ ದುಂಬುದ ಪಿಕ್ಚರ್ ಪೂರ ಬರೋದಿತ್ರಲ್ಲ. ಹೋಯ್ ಹೋಯ್ ಹಂಚ್ ಹೋಯ್ ಅವು ಕೈ ತಳ್ಳಿ ಸೋನಾಗ ಐತ ಲೆಕ್ಕ ತೋತೀನಿ ಒಯ್ತ ಲೆಕ್ಕ ಹೋತಂದ ಅರಣ್ಯದ ಲೆಕ್ಕ ಐತ ಲೆಕ್ಕ ಬಂದ ಇಂಚಿನ ಮಾರೆ ಎಂದು ಬರ್ತದೆ ನಂಗೆ ಶುರುವ ಓಡಾತೆ ಈಶ್ವರನ ಹೂ ತೋಟ ಅವು ಅಲ್ಪ ಅವು ಓಲ್ ತೂಕ ಪೋಯಿ ಈ ಸತಿ ನನಗೆ ಬರ್ಕವೆ ಸ್ಕ್ಯಾರಿ ಹೌಸ್ ಮತ್ತೊಂದು ಪೂರ ಪೋಯಿ ಇನಿ ಮಾತ್ರ ಪೂರ ಸೆಟ್ ಅಂತಂದಿಲ್ಲ ರಾತೆ ಜನಸಂಖ್ಯೆ ಎಲ್ಲ ಆತೆ ಚೂರು ಕಮ್ಮಿ ಉಂಡು ಎಲ್ಲಂಜಿರ್ದು ಬೊಕ್ಕ ಪಟ್ರಾಸಿ ಜನ ಆಗ್ಬೋದು. ಗಾಯಸ್ ನಿಕ್ಲೆಗ್ ನೆನೆಪುಂಡು ಅಂತ ಗೊತ್ತಿಜ್ಜಿ ಒಂದು ಟೈಮ್ ಭಾರಿ ಫೇಮಸ್ ಆದಿತ್ತು. ನಾವು ಆದಿವಾಸಿ ಯಾರೋ ಇಲ್ದಾಗಲ್ಲ ಮುಳು ಬೈದದು ಎರೆಗಾಲನ ಬೋಡಿತ್ತಿನ ಬಲೆ ನನ್ನ ಒಂಜಿ ವಾರ ಉಂಡು ಪತ್ತಿನೊಂಡದ ನನ್ನ ಪತ್ತಿನೊಂಡು ಬಲೆ ಬೊಂಡದೆ ತಗೋಲಿ ಫ್ರೀ ಪ್ರಮೋಷನ್ ಮಕ್ಳಿಗೆ. ಮಳೆ ಬರುವ ಸಾಧ್ಯತೆ ಇದೆ. ಬರ್ತಾರ ಪ್ಲೇಟ್ ಉಂಡು. ಆಲ್ಮೋಸ್ಟ್ ಒಂಜಿ 70% ಸ್ಟಾಲ್ ಪೂರ ಆತಂಡು. ನಾನು 30% ಪೂರ ಬಾಕಿ ಉಂಟು. ನಮ್ಮ ಈಶ್ವರನ ಹೂದೋಟ ಈಶ್ವರನ ಹೂದೋಟ ಗೈಸ್ ಬರ್ಸ ಬರ್ರ ಶುರು ಮಾಡು ಮುಲ್ಪ ಇನಿ 2ನೇ ದಿನ ಜಾತ್ರೆ ಅದ ದಾದಾಪನ ಗೊತ್ತಿಜ್ಜಿ ಜೋರು ಬರ್ತಾ ಹತ್ತನ ಪಿದಾವಡಾತಿ ಚೂಚೂರು ಪನಿ ಲೆಕ್ಕ ಅನಿಸುಂಡು ಪನಿ ಲೆಕ್ಕ ಹತ್ತು ಪನಿ ಒಂದೇ ಉಂಡು. ಎಸ್ ರಥತ್ತ ಪೂರ ಬೇಲೆ ಅವನುಂಡು ಲಂಚಿ 15ಕ್ಕೆ ಬ್ರಹ್ಮ ರಥೋತ್ಸವ ಮಾತೆರ್ಲ ಬಲೆ ಜಾತ್ರೆಗೆ ಜಸ್ಟ್ ನಿಕ್ಲೆಗ್ ದಾದಪುರ ಅವನೊಂದು ಮುಲ್ಪ ಹೆಂಚಿನ ಪುರ ಉಂಡು ಒಂದು ಎಕ್ಸ್ಪ್ಲೋರ್ ಮಂತೊಂದುಲ್ಲ ಆತೆ ಎಲ್ಲಂಜಿ ಮಸ್ತ್ ಜನಲು ಉಪ್ಪೇರು ಮಸ್ತ್ ಸ್ಟಾಲ್ ಉಪ್ಪುಂಡು ಫುಲ್ ಜಾಯಿಂಟ್ ವೀಲ್ ಪೂರ ತಿರ್ಗೊಂಡು ಉಪ್ಪುಂಡು ಮಾತ ಬಲೆ
ದಾಯ್ತ ಬೋರ್ಡ್ ಫಲ ನಿಕ್ಲಿ board ಉಂಡು ಇಜ್ಜಿ ಮಂಟ ಬಲ್ಲಿ ಇಟ್ಲಿಕ್ಕೆ ದಾದ ಬೋರ್ಡ್ನೆಲ್ಲ ಬಲಿ ಇಪ್ಪ ಪೂರ ಉಂಡು ಜಾತ್ರೆ ಬೋರ್ಡ್ అయినా ಪೂರ ದೆತ್ತೋ ಪೋಲಿ ಅದ್ರ ಕಾಸು ಕೊರೋಡು ಧರ್ಮಗತ್ತೆ ಡ್ರೆಸ್ ತುಲಿ ಟಿ ಶರ್ಟ್ ನೆಟ ಬೈಬಲ ಬಟ್ಸಾರ್ ಮುಚ್ಚೋಂಗಿಲ್ಲ ಕವರ್ ಬೋರ್ಡ್ನ ಕವರ್ ಉಂಡು ಐಸ್ ಕ್ರೀಮ್ ಫ್ರೀ ಪ್ರಮೋಷನ್ ಅದು ದಿಯರ್ನ ಕಾಸು ಕೊರಡೆ ಗೋಬಿ ಮಂಚೂರಿ ಹಂಗೆ ತುಲೇವು ಹಂಗೆ ತುಲೆ ಇಂದುವಾ ಬಚ್ಚದ ಸೋಕೊಂಡು ಹೂವು ಪೂತ ಬ್ರೌನ್ ಪೂತ ಇನಿ ಆಯ್ತು ನಮ್ಮ ಎಲ್ಲಂಜಿ ತೂಕ ದೆಪ್ಪುನ ಪೂರ ಎಲ್ಲ ಇನಿ ಖಾಲಿ ತೂವೊಂದು ಪೋಪಿನಿ ಮಾತ್ರ ದೆಪ್ಪನ ಬುರ್ಚಿ ಬಿಕ್ಕ ಫನ್ಪೇಲ್ ಸಂತೆದ ಬನ್ನಿ ಅಂತೀರ ಹೆಚ್ಚಿದೆ ಜಾತ್ರೆ ಸಲ್ಟ್ ಬರ್ತಾರೆ 10 ರೂಪಾಯಿ ಜಾಸ್ತಿ ಅಲ್ಲ ಮಲ್ಲೆಜ್ಜಿ ಕುಡಿಯೋದು ತೊಂದರೆ ಫ್ಲೇವರ್ಸ್ ಐಸ್ ಕ್ರೀಮ್ ಬ್ಯಾಗ್ ತುಲಿ ವಾ ನಮ್ಮನೆದ ಬ್ಯಾಗ್ ಉಂಡಿಯಾ ಒಣ್ಣುಲೆನ ಪೂರ ಎಬ್ಬು ದೇವರನೆ ಇಂಚಿನ ₹50 ಟೆಂಪರ್ ಗ್ಲಾಸ್ ಏನೂರ ಅಂಚಿನ ಟೆಂಪರ್ ಗ್ಲಾಸ್ ಪಾರ್ದೀನಿ ನಮ್ಮ ಮೊಬೈಲ್ಗೆ ದುಮ್ನ ಮೊಬೈಲ್ಗೆ ಅಂಚ ಮುಲ್ಪ ಪಾರ್ದ ಅಪ್ಪ ಪುತ್ತು ಹೊಡಿತೇನೆ ಪಾರ್ದ ಇಲ್ಲಡೆತ್ತಿತ್ತು ಅಂಚ ಜಾರ್ದು ಬೂರ್ನಿ ಇಂಚ ಅಡ್ಡ ಏರ ಡಿಸ್ಪ್ಲೇ ಈ ಜಾತ್ರೆದ ನಮೂನೆ ಅವಲಿ ಮಾರೆ ಡಿಸ್ಪ್ಲೇನೇ ಬೋತದು ಬೂರ್ದು ಲೈಮ್ ಸೋಡಾ ಜ್ಯೂಸ್ ಬಾಕ್ಸಿಗೆ ಅಂಚನೆ ಪೇಂಟ್ ಬೇರೆ ಖಾಲಿ ₹20 ಬಲೆ ಒಂದು ವಾರ ಮಾತ್ರ ಖಾಲಿ ₹20 ಓನ್ಲಿ ₹20 ಬ್ಯಾಗ್ ತುಲೆ ₹20 ಬ್ಯಾಗ್ ಬೇತೆ ಜೋಕುಲಿಕ್ಕೆ ಈಶ್ವರನ ಹೂದೋಟ ಓಪನಕ್ಲೆ ಬೋಲಿ ಖಾಲಿ ₹100 ಹೋಯ್ತು ಈಶ್ವರನ ಹೂದೋಟ ಅದು ಮಕ್ಕಳು ಏಪ ಜಾಯಿಂಟ್ ಇಲ್ಲ ಶುರು ಅಂತಾರೆ ಬಿಸುರು ದುಃಖ ಮಾರಾಟಕ್ಕೆ ಇರಿಸಲಾಗಿದೆ. ಆಸಕ್ತರು ಚಾಕ್ಲೇಟ್ ಮಳಿಗೆಗೆ ಭೇಟಿ ನೀಡಬೇಕೆಂದು ಕ್ಯಾಂಪೋ ಸಂಸ್ಥೆಯು ತಮ್ಮೆಲ್ಲರನ್ನು ವಿನಂತಿಸುತ್ತದೆ. ವಿಶೇಷ ಸೂಚನೆ: ₹100 ಚಾಕ್ಲೇಟ್ ಗಿಫ್ಟ್ ಬಾಕ್ಸ್ ತೆಗೆದುಕೊಂಡಲ್ಲಿ ₹20 ಉಚಿತ ಚಾಕ್ಲೇಟ್. ನಿಗ್ಲೆಗ್ ದಾದ ಪೂರ ಉಣ್ಣೊಂದು ಖಾಲಿ ವೀಡು ತೂಣ ನಿಗ್ಲೆ ಗೊತ್ತಾವ ನೆಲಂಜಿ ಬರ್ತದೆ ತೊಂದ ಮಾತ್ರ ಬೇಕು ಎಂಕು ಟ್ರೈಲರ್ ತೋಜಲ್ಲ ಪಿಕ್ಚರ್ ಬೋರ್ಡ್ಲ ನಿಕ್ಲೆ ಬರೋಡು ಮಾತ ಬರೋಡು ಆಲ್ಮೋಸ್ಟ್ ಆಡದು ಈತಾದ ನನ್ನ ಪೂರ ಸೆಟ್ ಆವಡ ಜನಕ್ಕುಲ್ಲ ಬರೋಡದು. ಈ ಈಶ್ವರನ ಮೂರ್ತಿ ಸುರುಕು ಎದುರು ಗೋಪುರ ಅಡಿತನಲ್ಪ ಬಟ್ ಅಲ್ಪದ ಐದಕ್ಕೆ ಪ್ರಶ್ನೆ ದನ ಬತ್ತನಿಗೆ ಪಂಡ ಮುಳ್ಳು ಸ್ಮಶಾನ ಪಂಡ ಅಡ್ಡ ಹಾಪುನು ಬಂದಿತ್ತು ಐದು ಬೋಡದು ಈ ಮೂರ್ತಿ ಮುಳ್ಳು ಪಾಡ್ನೆಂದು ಕೆಲವು ಪನ್ಪೇರು ಅದಕ್ಕೆ ಜಾಸ್ತಿ ಏನ ಬಗ್ಗೆ ಮಾಹಿತಿ ಇದ್ದಿ ಅಂಕಲ ಅದು ಗೊತ್ತು ಏರನ್ನ ಜಾಸ್ತಿ ತೆರಿನಕ್ಲಿ ಇತ್ತಂಡ ಕೇಂದ್ರ ಎಂಕ್ಲ ಅಪ್ಡೇಟ್ ಮಲ್ಪ ಗೈಸ್ ನಮ್ಮತ್ತೆ ಪುತ್ತೂರ್ದ ಬಸ್ ಸ್ಟ್ಯಾಂಡ್ ಉಲ್ಲ ನಾನು ಬರೋದಂತೂ ಮಸ್ತ್ ಟೈಮ್ ಆಂಡು ಬಸ್ ಸ್ಟ್ಯಾಂಡಿಗೆ ಮಸ್ತ್ ಟೈಮ್ ಆಗಿ ಬುಕ್ಕ ಬಸ್ ಸ್ಟ್ಯಾಂಡ್ ಬರೋದಿಲ್ಲ ಜಾತ್ರೆಗೆ ಬಸ್ ಸ್ಟ್ಯಾಂಡ್ ಅದೇ ನಮ್ಮ ಒಂಜಿ ಬಸ್ ಸ್ಟ್ಯಾಂಡಿಗೆಲ್ಲ ಬರ್ಕಾನಂಡು ಒಂಜಿ ಟೈಮ್ ಎಂಕ್ಲ ಮೂಲೆ ಇತ್ತ ಬಸ್ಸಿಗೆ ಆತೊಂದು ವೇದಾಲೆ ನೋಡ್ಸಿ ಬಸ್ಸಿಗೆ ಆತೊಂದು
ಇತ್ತೆಲ್ಲ ಅಂಚನೆ ಉಂಟು ಸಮಯ ಬಸ್ ಸ್ಟ್ಯಾಂಡ್ ಬರಂದೆ ಇತ್ತೆಲ್ಲ ಅಂಚನೆ ಉಂಟು ಅಲ್ಲ ಚೇಂಜಸ್ ಅಲ್ಲ ಆತಜಿ ಅವೇ ಕೆಂಪುದ ಬಸ್ಸುಲು ಅವೇ ದುಂಬುದ ಚೇರ್ಲು ಒಂದು ಎರಡು ಒಂದು ಚೇಂಜ್ ಆಗ್ತದೆ ಮುಳಿಯಾದ ಕದಾಲ ಚೇಂಜ್ ಆಗ್ತದೆ ನಾವು ವಿಸ್ತಾರ ಕಾಲೇಜ್ ಆಫ್ ಏವಿಯೇಷನ್ಸ್ ಆ್ಯಂಡ್ ಮ್ಯಾನೇಜ್ಮೆಂಟ್. ಇದು ಪೂರ ಕಲ್ತಿನಕ್ಲೆ ಬೇರೆ ತಿಕ್ಕಿನ ಅಂದ ಚಾನ್ಸ್ ಎಂಕೊಂದು ಕೆಲವು ಗುರ್ತದ ಮಾತಾಡಲ್ಲ ಮಾರೆ ಮಾತ ಇತ್ತಲ್ಲ ನಿಗರ ಒಂದಿಲ್ಲ ಇಲ್ಲಲ್ಲಿ ಒಂದಿಲ್ಲ ಬೇಲೆ ಗೊತ್ತಿರೋದು ಯಾವುದಕ್ಕೂ ಅದೃಷ್ಟ ಬೇಕು ಬ್ರೋ. ತುಲೆ ಪಲ್ಲಕ್ಕಿ ಬಸ್ ಹೆಂಚೊಂಡು ಮಕ್ಕಳಿಗೆ ಒಂಜಿ ಬಕೆಟ್ ನೀರು ಕೊಡ್ತಾರೆ ಚೂರು ದಿಕ್ಕುದಿರಿ. ಅದೇ ಬಸ್ ಸ್ಟ್ಯಾಂಡ್ಗಳು ಅದೇ ಚೇರ್ಗಳು. ಇಂದು CT 2600 ಆಯ್ತಾ ಗೊತ್ತುಂಡ ಇದ್ರಾಗೆ ಅಮ್ಮ ಹೆಂಕ್ಲ ಗೊತ್ತಿತ್ತು ನಮ್ಮಲ್ಲೇ ಮಾರ್ಲು ಸೂದಿಯ ಇತ್ತೆ ಜಸ್ಟ್ ದೇವರನ ಪೂಜೆ ಆದ್ವಿ ದೇವರ ಮುಲ್ಪಾಡು ತಿದ್ದಾಡಿದಾರೆ ಒಂಜಿ ಕರೆಕ್ಟ್ ಆರ್ಕೆಸ್ಟ್ರಾ ಅವನೊಂದು ತೋಲಿ ನಮ್ಮ ಪುತ್ತೂರ್ದ ಬಸ್ ಸ್ಟ್ಯಾಂಡ್ ಇದೇ ಸೈಡ್ ಹಿಡಿದು ತುನಾಗ ಇಂಚೊಂಡು ತೋಲಿ 262 ಫೀಟ್ದ ನಮ್ಮ ಪುತ್ತೂರು ಕರ್ನಾಟಕದ ಥರ್ಡ್ ಲಾರ್ಜೆಸ್ಟ್ ಥರ್ಡ್ ಲಾರ್ಜೆಸ್ಟ್ ಹೈಟ್ ಹಿಡುಪು ನಂಚು ನಾವು ನಮಕ್ಕೆ ಒಂಜಿ ಹೆಮ್ಮೆ ಅಂತ ಬನ್ನೊಲಿ. ಇವರೆಲ್ಲ ಏಕೆ ಕಾಯುತ್ತಿರುವರು? ದಾದಾನಿ ಸುಡು ಬರ್ಸಾಗ ಬರ್ಸ ಬ್ರೋ ಫುಲ್ ಬರ್ಸ ಯಾನ್ ಚಂದಿಯತೆ ದೇವರ ನಾಡೊಂದು ಪೋಂದುಲ್ಲ ದೇವರು ಒಯ್ಟೆ ಪೋಂದುಲ್ಲ ಗೊತ್ತಿಲ್ಲ ಮತ್ತೆ ದೇವರ ನಾಡೊಂದು ಹೋಗುನಿ ತಿಕ್ಕೋಡು ದೇವರು ಅಂಚಾದ ಒಂಜಿ ಬಾರಿ ಒಂಜಿ ಬರ್ಸಕ್ಕೆ ಚಂಡ್ಯ ಒಂದು ತಿರ್ಗೋಂದುಲ್ಲ ಭಕ್ತಿಡು ದೇವರ ನಮಗೆ ಭಕ್ತಿಡು ಮಾತ್ರ ನಿಂಜ ಗೊತ್ತುನಿ ಈ ಪಂಪಿರತ ಈ ಕಾತು ತಿಕ್ಕಿರೋ ಖುಷಿ ಆಗ್ಬೋದಾಗೆ ಅಂತಾರೆ ಇತ್ತ ನಮ್ಮ ತಿರ್ಕೊಂದಿಲ್ಲ ದೇವರ ನಾಡೋದಿಲ್ಲ ನನ್ನ ತಿಕ್ಕ ನಮ್ಗೊಂದು ಖುಷಿ ಆಗ್ಬೋದು. ಭಕ್ತಿ ದೇವರ ನಮಗೆ ಭಕ್ತಿ ಬಿದ್ದಾಡಿಲ್ಲ ಪೋಂದುಲ್ಲ ದಿಕ್ಕರು ನಮ್ಮ ದೇವರು ಒಂದು ದಿಕ್ಕರು ಜಾರಿಗೆ ಟೈಮ್ ಒಂದು ಅವತ್ತು ಖುಷಿ ಬೇಕು ನಿಜಾಂಡ ಈ ವಾರದ ಟೈಮ್ ಪೆಟ್ರೋಲ್ ಬರ್ಪುಜಿ ಈ ನಮ್ಮ ತಿರ್ಕೆರೆ ನಾನೇ ಬಂದಿರು ಜನಕ್ಕಳು ನಾನ್ ಜನ ತುಯ್ನಕ್ಕು ದಾಯ್ತಾನೆ ಬೈಕ್ ಪೆಟ್ರೋಲ್ ಆಯ್ತು ಗ್ಯಾಸ್ ಹಾಕುದ ಹೆಂಗೆ ನಡ್ತಂದೆ ಬೈಕ್ ಮತ್ತೆ ನಡ್ತಂದು ಬಲ್ಲ ಮಲ್ಲೆಜ್ಜಿ ನಮ್ಮ ನಡ್ತಂದೆ போய் ಇದನ್ನ ಗ್ಯಾಸ್ಗೆ ಏನು ಕಾತುಕೊಳ್ಳೆ ಲೈನ್ ಮೂಲೋಲ ಇಪ್ಪುಡಿಯಾ ದೇವ್ರ ತುಲ ಮುಗ್ಲು ಪುರ ಏತ್ ಕಾತು ಒಂದು ಕುಂತೆ ಜನ ತುಲೆ ಓ ಗಾಡಿದಲ್ಲ ಉಂಟು ಹೋಗ್ಬೆ ದೇವರು ಹೆಚ್ಚಿನ ಅಂಶ ಇತ್ತ ದಿಕ್ಕು ಬೇರೆ ಒಯ್ಟೆ ಉಳ್ಳೇರು ದೇವೇರು ಬರಡು ಒಯ್ಕಲ ಪೂರಗಡೆ ಇಟ್ಲುಂಟಿಯಾ ನಮನೆ ಉಂಟು ನಿಕ್ಕೆ ದಾದ ಬೋರ್ಡು ಬಂದು ವಲ್ಲುದಿಲ್ಲ ದಾದ ಬೋರ್ಡ್ ಉಂಟು ನಮಕಿಂತ ದೇವೇರು ಬೋರ್ಡು ಅವು ಆಗ್ತದೆ ದೇವೇರ ನಮಿತ್ತದ ಪ್ರೀತಿ ನಮ್ಗೆ ದೇವೇರು ಕೂಡ ತೂವಲಿ ಮುಲ್ಪ ಪೂರ ರಂಗೋಲಿ ಪಾಡ್ದೇರು ದಯಪಂಡ ದೇವರು ನೆಟ್ಟ ಬರ್ಪೇರು ಬಾರಿ ಶೋಕುಡು ಪ್ರಿಪೇರ್ ಮಲ್ತಿದೇರು ಮುಲ್ಪ ಮಾತ ಮುಲ್ಪೊಂಜಿ ಪೂತ ಅಲಂಕಾರಡ್ ಒಂಜಿ ರಂಗೋಲಿ ಲೆಕ್ಕ ಪಾಡ್ದೇರು ಅವಂತು ಮಸ್ತ್ ಸೂಪರ್ ಆತಂಡು ನಿಕ್ಲೆಗಿತ್ತೆ ತೋಜಾವೆ ತುಲೆ ಏತು ಪೊರ್ಲ ಆತಂಡು ಖಾಲಿ ಪೂಡೆ ಒಂಜಿ ಬಾರಿ ಶೋಕುಡು ಬುಡ್ಪಾದೇರು. ನಮಸ್ತೆ
ಉಪನಂಚಿನ ಒಂಜಿ ಭಾಗ್ಯ ಎಂಕ್ಲೆಗ್ ತಿಕ್ಕುಂಡು ಎಂಕ್ಲೆ ಪನೊಂದಿತ್ತ ದೇವಸ್ಥಾನದ ಕಂಡಡ್ ಜನ ಮಸ್ತ್ ಕಮ್ಮಿ ಉಲ್ಲೇರಿಂದು ದಾಯಿಂದ ಇತ್ತೆ ಗೊತ್ತಾಂಡು ಮಾತ ಜನಕ್ಕುಲ್ಲ ದೇವೆರ್ನ ಪಿರವುಲ್ಲೇರು ದೇವೆರ್ನ ಭಕ್ತಿಡ್ ಉಲ್ಲೇರು ದೇವೆರ್ನ ತೂದು ಅರೆಗೊಂಜಿ ಕೈ ಮುಗಿದು ಮಸ್ತ್ ಖುಷಿ ಆಂಡ್. ಎಸ್ ಫೈನಲಿ ಫ್ಲೇವರ್ಸ್ ತಕ್ಲಿನ ಐಸ್ ಕ್ರೀಮ್ ತಿಂಡ್ರೆ ಬೈದ ನಮ ಭಲೆ ಭಲೆ ಫ್ಲೇವರ್ಸ್ ಐಸ್ ಕ್ರೀಮ್ ತಿನ್ನ ಬೆಲೆ ಅರ್ಧ ತಿಂದಾಂಡು ಇತ್ತಲ ತಂದುಲ್ಲಿ. ನಮ್ಮ ಪುತ್ತೂರ್ದ ಮಹಾಲಿಂಗೇಶ್ವರ ದೇವಸ್ಥಾನ ಇತಿಹಾಸ ಉಪ್ಪುನಂಚಿನ ಒಂಜಿ ದೇವಸ್ಥಾನ ಅವೆತ್ತ ಜಾತ್ರಾ ಮಹೋತ್ಸವ ಪೂರ ನಡತೊಂದುಂಡು. ಮಾತೆರ್ಲ ಬಲೆ ದೇವರನ ಆಶೀರ್ವಾದ ಇತ್ತೊಂದು ಮಾತೆರೆಗ್ಲಿಕ್ಕೆ ಅವಡು. ಗೈಸ್ ಮುಲ್ಪ ಪ್ರಿಪರೇಷನ್ ಉಂಡು ಟೆಂಪಲ್ದ ಈ ಪಂಡ ಮುಲ್ಪ ಸವಾರಿ ಪೋಯರುಂಡು ಪಂಡ ದೇವೇರಟ್ಟೆ ಬರ್ರೆಂಡು ಆನೆಗ್ ಡೆಕೋರೇಷನ್ ಮತ್ತು ಆವೊಂದುಂಡು ಗೈಸ್. ಸೊ ಪುತ್ತೂರು ಜಾತ್ರೆ ಆದ್ ಫ್ಲೇವರ್ಸ್ ಐಸ್ ಕ್ರೀಮ್ ತಿಂದು ಇತ್ತೆ ಪಿರ ಇಲ್ಲಡೆ ಪೋಂದುಲ್ಲ. ಸೊ ಅಟ್ ಲಾಸ್ಟ್ ಒಂಜಿ ನಿಕ್ಲೆ ಒಂಜಿ ಲೈನ್ಸ್ ಪನ್ಪೆ ಕಿರಣ್ ರಾಜ್ ಒಂಜಿ ಮೂವಿಡ್ ಒಂಜಿ ಲೈನ್ಸ್ ಪನ್ಪೇರು ನಿಕ್ಲೆ ಕೆಬಿಯೊರ್ತಾರೆ ಇಜ್ಜ ಗೊತ್ತಿಜ್ಜಿ ನಮ್ಮ ಲೈಫ್ಡ್ ಒಂಜಿ ಒರಿಯನ ಅರ್ಥ ಮಂತೊಂಡ್ರೆ ಸುಲಭಗೆ ತಪ್ಪು ಅರ್ಥ ಮಲ್ತೊಂಡ್ರೆ ಐಡ್ಲ ಸುಲಭಗೆ ಆಂಡ ನಮ್ಮ ತಪ್ಪು ಅರ್ಥ ಮಲ್ತೊಂಡ ಬಂದ ಅರ್ಥ ಮಲ್ತೊಂಡ್ರೆ ಮಸ್ತ್ ಕಷ್ಟ. ಸೊ ಏರೆಲ್ಲ ಅರ್ಥ ಬಂದೆ ಅರ್ಥ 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 ಬಂದೆ ಅವು ಆಜನ ಅಂಚಿನ ಅರ್ಥನೇ ಬಂತೀನಿ ಅರ್ಥ ಆವುಡು ಗೈಸ್ ದಯ ಪಂಡ ಈ ನಮ್ಮ ಒರಿಯನ ಅಪಾರ್ಥ ಮಲ್ತೊಂಡ ಬೊಕ್ಕ ಲೈಕ್ ನಮ್ಮ ಕಡೆ ಡಿಸ್ಟೆನ್ಸ್ ಕ್ರಿಯೇಟ್ ಮನ್ಪ ಒಂಜಿ ಎಡ್ಡೆ ಫ್ರೆಂಡ್ಶಿಪ್ ಹಾಲಾಪುಂಡು. ಸೊ ಆಯ್ನತ್ ಫ್ರೆಂಡ್ಶಿಪ್ನು ಒರಿಪೇರೆ ತೋನ್ಲೆ ಇಂಚ ಒಟ್ಟಿಗೆ ಸುತ್ತೋದಿಪ್ಪುಲೆ ಜಾಲಿ ಮನ್ಪುಲೆ ಎಂಜಾಯ್ ದಿ ಲೈಫ್. ಅರ್ಥ ಆಡೋದು ಬಲ್ಲೆ ಅರ್ಥ ಆಯ್ತು ಬಲ್ಲೆ ಇಲ್ಲಿಗೆ ಅರ್ಥ ಆಯ್ತು ಬಂದ ಬಗ್ಗೆ ಅರ್ಥ ಆಗುದು ಅಂಚಾದಿಪ್ಪನಾಗ ಯಾವ ಪದ ಇಲ್ಲಿಗೆ ಅರ್ಥ ಆಯ್ತು ಬಲ್ಲೆ ಅರ್ಥ ಆಯ್ತು ಬಲ್ಲೆ ಆಯ್ ಸುಮಾರು ಅರ್ಥ ಆದ್ ಬಂದೆ ಐಟ್ ಎಂಟು ಓಲ್ ಅರ್ಥ ಆಗ್ತದೆ ಇಲ್ಲಿಗೆ ಇದೆಲ್ಲ ಅರ್ಥ ಆಯ್ತು ಒಂದು ಕಮೆಂಟ್ ಮಾಡ್ತೀವಿ ಅರ್ಥ ಅಂಡಿ ಇತ ನಾನು ಶೋಕ್ದ ಕಮೆಂಟ್ ಬರ್ಪು ಸೂಪರ್ ಬ್ರೂ ಎಡ್ಡೆ ಲೈನ್ಸ್ ಮದ ಮತ್ತೆ ಓದಿರೋ ಖುಷಿ ಆತು ಪೂರ ವ್ಯೂಸ್ ಆಗುದಿ ಒಂದು ಕಡೆ ಅವಳಿ 3 ವ್ಯೂಸ್ ಆಡನೆ ಬಲ್ಲ ಆಂಡಲ ಇಂಕೊಂಜಿ ಧೈರ್ಯ ಉಂಡು ಒಂಜಿ ಕಮೆಂಟ್ ಅಂತ ಇಪ್ಪುಂಡೆ ಒಂದು 2-3 ಕಮೆಂಟ್ ಅಲ್ಲ ಅವು ಒಂಜಿ ಜನ ಕಮೆಂಟ್ ಇಪ್ಪುಂಡೆ ಕನ್ಫರ್ಮ್ ಉಂಡು ಅವು ಬರೋಡೆತ್ತಾ ಅವು ಬತ್ತ ನಾವು ಒಂಜಿ ಎಡ್ಡೆ ಕಮೆಂಟ್ಸ್ ಮತ್ತೆ ಓದಿರೋ ಖುಷಿ ಆಪುಂಡು ತುಕ ಈ ಸತ್ಯ ಅಲ್ಲ ಕಮೆಂಟ್ ಅರ್ಥ ಆಪುಂಡ ತುಕ ಅರ್ಥ ಆಪುಂಡೆ ಒಂಜಿ ಅರ್ಥ ಅಂದ್ ಅವು ಒಂಜಿ ಅರ್ಥ ನಾನು ತುರುಗುವಲ್ಲೆ ಬುಕ್ಕಂದು ಅರ್ಥ ಆಪುಂಡು. ನಮಸ್ಕಾರ. ಫೈನಲಿ ಶ್ರೇಯಸ್ಸನ್ನು ಬುಡ್ದು ಏನಿಲ್ಲ ಬತ್ತೆ ಜಾತ್ರೆಗೆ ಹೋದು ಜಾತ್ರೆದ ಕಂಡ ಪೂರ ತಿರುಗಿದು ಜಾತ್ರೆದ ಕಂಡದ ಆದ ಪೂರ ಉಂಡು ಪೂರ ತೂದು ದೇವರನ್ ತೂದು ಪೂರ ಅದು ಏನಿತ್ತ ಇಲ್ಲ ಬತ್ತೆ ತಿಗ ನೆಕ್ಸ್ಟ್ ದ ವ್ಲಾಗ್ ಡೇ ಟೇಕ್ ಕೇರ್ ಬಾಯ್ ಬಾಯ್.